Friends, welcome back to my YouTube channel. ನಾನು ಎಕಡೆ ವೀಡಿಯೋ ಎಂಡ್ ಮಂತಿನ ಉನ್ನಸಾಯಿ ಬೊಕ್ಕ ಉನ್ನಸಾನಗ ಉನ್ನಸಾದೊಂಚೂರು ಜಪ್ಪುಗ ಅಂಜಿತ್ತೆ. ಅಪಗ ದೊಡ್ಡಮ್ಮ ಪಂಡೇರ್ ಇಲ್ಲದಂಚಿ ಬರ್ಪನ ಅಂದು ಅಂಚ ಅವರ ಪೋದು ಬರ್ಕ ಅಂದು ಅಣ್ಣೆಲ ಒಲ್ಲೆರತೆ. ಬೊಕ್ಕ ಪುಚ್ಚೆ ಕಿನ್ನಿ ದೀತಿನ ಇರ್ದೊಕೆ ಯಾನ್ ಪೋತುನೆ ಇಜ್ಜಿ. ಪುಚ್ಚೆ ಕಿನ್ನಿ ದೀದಿತ್ತೆ ಮಲ್ಲ ಆತನಿಗೆ ಎಂಕಲ್ನ ಪುಚ್ಚೆ ಪೋತುಂಡತ ಐಕೊಲ ಕನ್ ಕನ ತೂಪುನು. ಇನಿ ಕನರೆ ಆಪುಜಿ, ನಾನು ಒಂಚೂರು ಮಲ್ಲಾಡ್ ತೂಕ. ಅಂಚ ದೊಡ್ಡಮ್ಮಗ್ ಪಾಯಸ ಪತ್ತೊಂದು ಪೋವೊಂದುಲ್ಲೆ. ನಿಮ್ಮಲು ಗಾಡಿ ಉಂಡವು ಒಂದುತ ಕೀ ಕೊಯ್ಪುನ ಗಾಡಿನ ಕೊನೊಪ್ಪುನ ಗಾಡಿ ಟಿಪ್ಪರ್ ತೋಜವೆ ನಿಮ್ಮಲು ಟಿಪ್ಪರ್. ಅಲ್ಪ ಒಂಜಿ ನಾಯಿ ಉಂಡು, ಡೇಂಜರ್ ತುಚ್ಚುನವು. ಅವು ಬುಡ್ತೆರ್ಗೆ. ಅಂಚ ಅಣ್ಣೆನೆ ಎದುರು ಬರ್ಪೆ ಪಂಡೇರು. ಮಾರ್ಗದಡೆ ಬತ್ತೆರ್ನ ಬೊಕ್ಕ ಇಂಕ ಪೋಲಿ. ಇತ್ತೆ ಪೂರ ಕೇಕ್ ಕೊಯ್ತುನ ಕಂಡ. ಕೇಯ್ ಮಾತ್ರ ಬೈ ಮಾತ್ರ ಕಂಡೊಡೆ ಉಂಡು. ಬರ್ಸ ಬತ್ತಿಜಿಂಡ ಯಾವು ಏರ್ನಲ ಬೈ ಹಾಳಾಯ್ತಿಂಡ ಯಾವು. ಹಾಳಾಂಡ ಮಾತೆರ್ನಲ ಹಾಳೆ. ತುಲೆ ಅವು ಪೂರ ಬೈ ಕಂಡೋಡು, ಬೈ ಮಾತ್ರ ಕಂಡೋಡು. ಬಾರ್ ಕೊನೊದು ಜಾಲ್ಡ್ ಪಾಡ್ದಿಪ್ಪುವೆರ್. ಐಸ್ ಕ್ರೀಮ್ ಆತ್ಂಡ ಹಾಂ. ದೊಡ್ಡಮ್ಮ ನಡೆ. ದೊಡ್ಡಮ್ಮ ಪೂರ ಬೇವಿರ ಕೊಯ್ದು ಅದ ತಯಾರಿ. ಇವರು ಕುರೆಪುಂತುಲೆ ಗುರ್ತೈಜನ್ನ ಗುರ್ತೈಜಮ್ಮ. ಹಾಂ, ಗುರ್ತೈಜ. ಓ ಹಾಂ, ಇಂಬೆ ಗುರ್ತೈ. ಬೇವಿರ ಕೋರಿ ಗಜಿಪುಗ ನೇ ಮೂಲು. ಅಲೆ ಸೋಕುಂಡು ಉಂದಾಯ್ಕಲ್ನ ಇಲ್ಲ. ಆಯ್ತು, ಮಿತ್ತು ಬೋದು ಒರಿ ಆಯ್ತು ಮಿತ್ತದ. They ಒರಿ ಮಿತ್ತುಲ್ಲೆ ಒತ್ತಿ ಮೂಲುಲ್ಲೋ ಜೋಕುಲ್ಲ. ಪೋ ಪೋ, ಹಲೋ ನಿನ್ನ ಆಯ್ತು ಜೋಕುಲ್ಲ ವಿಡಿಯೋ ಅನ್ಪು ನಿನ್ನ ಕೆಂಡರ. ಕಿನ್ನಿನ ಕೊನೋಡ. ನಿನ್ನ ಕೆಂಡರ. ಅಂಡದೆ. ತುಲ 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 ಪೋ ಕೇಳು. ಫ್ಲಾಶ್ ಆನ್ ಬಂದೈಕ್ಲೆ ಕಣ್ಣು ಕಾಪುನ ದಿ ಮೂಜಿಲಲ್ಲ ಶೋಕುಲ್ಲದೆ ನೆಟ್ಟಿ ಅನ್ ರೆಡ್ ಕೊನಪೆ ಇಲ್ಲಡಿ. ಇನ್ನ ಕಿನ್ನಿನ ಕೊನೋಡಾನು. ಆ ಕಿನ್ನಿನ ಕೊನೋಡ ರೆಡ್ ಕೊನ್ಪೆ ಒಂಜಿ ನಿಕ್ಕು ಪೇರ್ ಪೇರುಂಡಿತ್ತು. ಒಂದು ಅಪ್ಪಗ ಎಲ್ಲಿ ಎತ್ತನು ಕಿನ್ನಿ ಅದೇ ಅಂಚೆನೆ ಎತ್ತನು ಕಣ್ಣನಾಗ ಇತ್ತೆ ಕಿನ್ನಿಲುಲ್ಲ ಅಂಚೆನೆ ಎತ್ತು. ಅವ್ವ. ಪಿಜ್ಜಿನೇ ಎತ್ತು ಪೂರ ಕೊಡ್ಲ ಪಿಜ್ಜಿ. ಅಲೆ ಉಂಡು ಇತ್ತಲ್ಲ ಒಂಜಿ ಒಂಜಿ. ಅಲ್ಲ, ಈ ಜನ ಬಲ್ತ ಬರ್ತೀನಿ. ಆಯ್ನ್ ಲೆಪ್ಪುಂದುಲೆ ಅವು. ಹಾಂ ಹಾಂ, ಉಂತು ಪನ್ಪುನ ಲೆಪ್ಪುನ ದೇವರೇ ಗೊತ್ತು. ಅವಳು ಪೋಂಡತ ಮೂರು ಬೇರೆದ. ಹ್ಮ್. ಬಳೆ ಬಳೆ ಅನ್ಪಡ ಅನ್ನದ. ಹ್ಮ್. ಪೋ. ನಮ್ಮನೆ ಕಾರು ಗೊತ್ತಾ. ಕೊನೊಂಡ ಮಾತ್ರ ಸುಮಾರು ನಾಡು ಅದೇ ಅಪ್ಪೆ. ಮಿತ್ ಮಲ್ಲಾತಾರ ಮಿತ್ ಬರ್ರ ಆಪುಜ. ಲೇ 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 ನಾಲಿಡ್ ಪತ್ತದು. ವೀಡಿಯೋ ಅಂತ. ಹೌದು ಒಳ್ಳೆಯ ತಿರ್ತು ಜಪ್ಪು ಮಾರ ಇದಿ. ಉಂಡತ. ಹ್ಮ್. ನಿಖಿಲೇನ ಜೋಕ್ಲೇನು ಕೊನ್ಪುನಾ. ಅಲ್ಲೇ ಪೋಡಿಗೆ ಆತನ ಕೊನ್ಪೆರ ಅಂದು. ಯವ್ವೆ ಉಂದುಲ ಒಂಜಿ ದೀಪಗೆ ನೇನ್ ಸ್ಪ್ರಿಂಗ್ ಉಂಡತೆ. ನೆಕ್ ಬತ್ತಿ ಪಾಡ್ನು ಪ್ಲಾಸ್ಟಿಕ್ ಮಾತ್ರ. ನೆಕ್ ಬತ್ತಿ ಪಾಡ್ದು ನೆಟ ಎಣ್ಣೆ ಪಾಡ್ದು ಪೊತ್ತಾವ್ ತೂಕ ನಮ್ಮ ಪೊತ್ತ ತೂಕ ಇನಿ ರಾತ್ರೆ ದಾದ ಮನ್ಪುನ. ಕೊಲ್ತುರಿ. ಕೊಲ್ತುರಿ they ಕೊಲ್ತುರಿ ಮಂತಂದುಲ್ಲೇರು ಮಾಮ್. ಬಯ್ಯಾಡ್ ಕೂಲೆಪ್ಪರೆ ಬೊಲ್ಯ ಅಂತ ಲೆಪ್ಪರೆ. ನೆಕ್ ಎಣ್ಣೆ ಪಾಡ್ದು ಪೊತ್ತಾವನತೆ. ಎಣ್ಣೆ ಪಾ ಚಂಡಿ ಮಲ್ತ್ ದೀಪನು. ಹಾ. ಕೊತ್ತಾವ. ಬಂಬೆ ಬಂಬೆ ಕಂತಿತ್ತ. ಕಡ್ದಿಸಿ ನಾನು ಕಡ್ಪು. ಹ್ಮ್, ಬಂಬೆ ನನ್ನ ಕಡ್ಪುಡ್ಗೆ ಬೊಂಬೆ. ಎಂಕಲ್ ಇತ್ತೆ ಇಲ್ಲಾಡೆ ಪೋವೊಂದುಲ್ಲ ಯಾನ್ಲ ದೊಡಮಲ್ಲ. ಅರು ಅಲ್ಪ ಬಂದಾಗ ಒಂಜಿ ಮಾಮನ ಇಲ್ಲಡಾರು ಉಂದು ಮಂತೊಂದು ತೋಜಾಯ್ತೆ ನಿಕ್ಲಿ ಕೊಲ್ತುರಿ ಬಯ್ಯಾಡು ಬೊಲ್ಲೆ ಅಂದ್ರೆ ಲೆಪ್ಪರೆ ಅಂಚ ಆಯ್ತಾ ವೀಡಿಯೋ ಮನ್ಪರ ಪಂಡೆ ವೀಡಿಯೋ ಮಂತೆರಡು ಒಂಜಿ ವೇಳೆ ಅನ್ನಿಕ್ಲೆ ಪಾಡುವೆ. ಅವು ಎಂಚ ಅಂದ್ ಎಂಕಲ್ನ ದುಂಬ ಅಜ್ಜೆರಿಗೆ ಮೇರ್ನ ಪೊಪ್ಪ ದೊಡಮನ ಪೊಪ್ಪ ಎಂಕಲ್ನ ಅಜ್ಜೆರು ಆರು ಮಸ್ತ್ ಲೆಪ್ಪೆದೆರಿಗೆ ಪಂಡ ಮಸ್ತ್ ಪನ್ಪೆದೆರಿಗೆ ಒಂಜಿ ಅರ್ಧ ಗಂಟೆ ಪನ್ಪೆದೆರಿಗೆ ಆರು ಮಾಮೂಲ ಪಂಡೇರು ನಿಕಲ್ನ ಅಜ್ಜೆರು ದುಂಬು ಪನ್ಪುನ ಇಡೆ ಮುಟ್ಟಕ್ಕೆ ಏನಿದೆ ಒಂಜಿ ಅರ್ಧ ಗಂಟೆ ಪನ್ಪೆದೆರು ಅಂದು ಶ ಅರ್ಧ ಬೊಕ್ಕ ಏರ್ ಲೈನ್ ಮಂತಿಚೀರು ಅಂಚ ಇತ್ತೆ ಪೋಪ ಇಲ್ಲಡೆ ಬೊಕ್ಕ ತಿಕ್ಕಗ ಅಡು ಎಕಡೆ ಮೀನು ಕಚ್ ಮಂದತೆ ಇದು ಕೂಡ ಅನ್ನೆ ಕೋರಿ ಕನದೆ ಕೋರಿ ಕೋರಿನ ಸುಕ್ಕ ಮನ್ಪುಗ ಅಂದ್ ಮೀನ್ದ ಸಾರು ಉಂಡತ ಅಂಚ ಹೂ ನನ್ನ ಮನ್ಪುಗ ಯಾನ್ ಕೋರಿ ಸುಕ್ಕದ ರೆಸಿಪಿ ನೆಟ್ ಪಾಡುವೆ ತುಲೆ they ಇದು ಮುಂಚಿತ ತೊಂಡೆ ನೆಟ್ ಉಂಡು ಗಮ್ಮತ್ ಬೊಕ್ಕ ಸಾಂಬಾರ ಒಂಜಿ ರಡ್ಡ್ ಇಂಚ ಎಲ್ಯ ಪುಂಡಿ ಅತೆ ರಡ್ಡ್ ಪುಂಡಿ ಸಾಂಬಾರ ಬೊಕ್ಕ ದಾಸಿಮಿ ಚೂರಿ ಉಂಡು ಬೊಕ್ಕ ಎಡ್ಡೆ ಮುಂಚಿ ಬೊಕ್ಕ ಬೇವಿರೆ ಚೂರು ಜೀರ್ದರಿ ಬೊಕ್ಕ ರಡ್ಡ್ ಮೆತ್ತೆ ಎಲ್ಲ ಪಾಡಿಯೆ ಬೊಕ್ಕ ಈತ ನಮ್ಮ ಮಿಕ್ಸಿಡ್ ಪೊಡಿ ಮಂತ್ ಕನಕ್ಕ ಮಿಕ್ಸಿಡ್ ಸಣ್ಣ ಮಂತ್ ಅದಿಯೆ ನನ್ನ ಮನ್ಪುನು ಕಜಿಪು ಇತ್ತೆ ಕುಂಟು ದೆಪ್ಪೊಡು ಕುಂಟು ಎಕಡೆ ಮಧ್ಯಾಹ್ನ ಆಜಿರ್ತೀನಿ ಕಾಂಡೆ ಆಜಿರ್ದಿನ ಹೊರತು ಅದೆತ್ತೆ ಒಂದು ಮಧ್ಯಾಹ್ನದ ಮಧ್ಯಾಹ್ನ ಮಂಡಿ ಅಂಚ ಬೊಕ್ಕ ಇನಿ ಆ ವೀಡಿಯೋ ಅಪ್ಲೋಡ್ ಮನ್ಪರೆ ಆ ಒಂದು ಒಂದು ಪಂಡೆ ಎಕಡೆ ಎಕಡೆ ಅನ್ನ ನಡೆ ಬೋದಿತ್ತದೆ ದೊಡ್ಡಮ್ಮ ನಡೆ ಅವಳ ಅಣ್ಣೆ ವೈಫೈ ಕೊರಿಯರ್ ಅರ್ನ ಏರ್ಟೆಲ್ ಅರ್ನ ಮೊಬೈಲ್ ಮಾಡೋಡು ತಿಕ್ಕದು ಎನ್ನೈಕ್ ವೈಫೈ ಕೊರ್ದು ಎಂಚ ವೀಡಿಯೋ ಅಪ್ಲೋಡ್ ಆಂಡ್ ಇನಿತ ವೀಡಿಯೋ ತೂಲೆ ಸಿಂಪಲ್ ಅದು ದಾಲ ಇತ್ತಿಜೈಟ್ ಇತ್ತುಂಡು ದಾದ ದಾಲ ಇತ್ತಿಜಿ ಯಾನ್ ಪಾತೆರೋಂದು ಇತ್ತೆ ಕಾಂಡೆ ಹಿಡ್ದು ಭಯ ಮುಟ್ಟಲ್ಲ ನಿಖಿಲ್ಡ ದಾಲ ತೋಜಾದ್ ನಂದು ದಾಲ ಇತ್ತಿಜಿ ಅಂಚ ನನ್ನ ಕುಂಟುಲು ದೆಪ್ಪುಗ ಬೊಕ್ಕ ನಿಕ್ಲ್ ಎನ್ನಾರು ಎಕಡಾತೆ ಮೀನು ಕಚ್ ಮಂತಿನ ಇತ್ತೆ ಕುಡ ಕೋರಿ ದಾಯಿ ಅಂತ ಕಾಂಡೆ ಯಾನ್ ಮೀನ್ ದೆತೊನ್ಯ ಅಣ್ಣಡಲ ಪಂದಿತ್ತೆ ದಾಲ ಕನ್ಪನ ಅಂದ್ ಆಯ್ ಮಧ್ಯಾಹ್ನ ಬೊಕ್ಕ ಬರ್ಪುನಂದು ಪಂಡೆ ಅಂಚ ಎರಡನ ಕೋರಿನ ಕೊರ್ದು ಕಡಪುಡುತ್ತೆ ಅಜ್ಜಿಡ ಪಂಡೆ ಎಲ್ಲೆ ಮನ್ಪುಗ ಕೋರಿ ಇಂದು ಇಜ್ಜಾರೆ ಗಿನಿ ಅವ್ರಿಗೆ ಕೋರಿ ಇನಿ ಪಾಡ್ಯತೆ ಅಂಚ ಐನ್ ಕೋರಿನ್ ಸುಕ್ಕ ಮನ್ಪುನು ಮೀನ್ ಸಾರು ಉಂಡತ ಮೀನ್ದವು ಎಲ್ಲೆಗ್ಲ ದಾಲ ಆವಂದ್ ಕೋರಿದ ಇನಿಕಿನಿ ಮಾತ್ರ ಎಲ್ಲೆಗೆ ಎಡ್ಡೆ ಆಪುಜಿ ಅಂಚ ಅಂಚ ಅಣ್ಣೆಲ್ಲ ಇತ್ತೆಂಡ ಮುಗಿಯುಂಡು ಇನಿ ಲಾಸ್ಟ್ ಡೇ ದೀಪಾವಳಿದ ಬೊಕ್ಕ ಮುಗಿನ ಪರ್ಬ ಎಲ್ಲೆ ಬೇಲೆ ಪೋಡು ಶೆ ಇನಿ ಇತ್ತೆ ಬಯ್ಯಾನಗ ಹೋಲ್ ಡೇನು ಯಾನ್ ಮಿಸ್ ಏನ್ ಪಂಡ ವೇಸ್ಟ್ ಮಂತೆನಾ ಅಂದ್ ಇಲ್ಲಡೆ ಇತ್ತತೆ ಅಂಚ ಅದು ಕೋಡೆ ಬಯ್ಯಾನ ದಾಲ ತೀರೊಂತುಜಿ ನಿಕ್ಲೆಗ್ ಗೊತ್ತುಂಡು ವೀಡಿಯೋ ಎಂಡ್ ಮಂತ್ನ ಪಂಡೆ ಯಾನ್ ಕೋಡಾಂಡ್ ಒಂಚಿಲ ಬೊಡ್ಚಿ ಅಲ್ಲ ಪೋಪುನ ಇಲ್ಲಡೆ ಇಪ್ಪುಗ ಅಂದ್ ಅಂಚ ಇನಿ ಬಯ್ಯಗ ಆಪುಂಡು ಇನಿ ಒಂಚಾಂಡಲ ಪೋಡಿತ್ತಂಡತಾ ಅಂದ್ ಅಂಚ ಮಲ್ಲೇಜಿ ಒಂಜಿ ದಿನತ ಇಲ್ಲಡೆ ಇತ್ತಿನಿ ಏತ್ ಸಮಯ ಅಂಡ್ ಯಾನ್ ಇಲ್ಲಡೆ ಇಪ್ಪಂದೆ ಇಂಚ ಬೇಲೆನೆ ಬೊಕ ಸಂಡೆಲ ಬೇಲೆನತೆ ರಜೆ ಪಾಂಡ ಫಂಕ್ಷನ್ ಒಂಜಿ ರಜೆ ಪಾಂಡ ಅವ್ವೆ ಫಂಕ್ಷನ್ ಕಾಂಡೆ ಪೋಂಡ ಬಯ್ಯಡೆ ಬರ್ಪುನತೆ ಅವ್ವೆ ಇಂಚ ಪಗೆಲ್ಡ್ ಇಪ್ಪಂದೆ ಏತೋ ಸಮಯ ಅಂಡ್ ಎನ್ನ ಅಂದಾಜಿ ಅಂಚ ಹಾವ್ ಸರಿ ನನ ಕಜ್ಪುದ ಮುಂದಿನ ಮುಂದಿನ ಏನ ಪನ್ಪೆರ್ ಎದುರ್ದ ರೆಸಿಪಿ ನಿಕ್ಲೆ ತೋಜ ಕುಂಟುಲ ಪೂರ ದೆತ್ತುದು ಬೊಕ್ಕ ಬರ್ಪೆ ಮನ್ಪುಗ ಬಿಸಲೆ ದೀಯೆ ಮನದ ಬಿಸಲೆಡ್ ಮೀನ್ದ ಕಜ್ಪುಂಡತೆ ಇನ್ನೆಟ್ಟು ಮನ್ಪುಗ ಎಣ್ಣೆ ದೀಯತೆ ನೆಕ್ಕಿತ ಬೇವಿರೆ ದಾಸಿಮಿ ಬೆಳ್ಳುಳ್ಳಿ ಟೊಮೆಟ ಬೊಕ್ಕ ನೀರುಳ್ಳಿ ಈತ ನಮ ಫ್ರೈ ಮನ್ಪೊಡು ದಾಸಿಮಿ ಪಾಡಿಯೆ ಇತ್ತೆ ಬೆಳ್ಳುಳ್ಳಿ ಪಾಡ್ಗ ನೀರುಳ್ಳಿ ಬೊಕ್ಕ ಚಕ್ಕೆ ಒಂದು ಕಡೆನಗಲ ಪಾಂಡ ಆಪುಂಡು ಎಣ್ಣೆಗ್ಲ ಪಾಂಡ ಆಪುಂಡು ಪೂರ ಪಾಡಿಯೆ ಟೊಮೆಟೊ ನೀರುಳ್ಳಿ ಕಾಯಿಂಡ್ ಸರಿ ನಾನು ನೆಕ್ಸ್ಟ್ ಕೋರಿ ಪಾಡ್ಗ ಈನ ಬೊಕ್ಕ ಚೂರು ಮಂಜಲ್ ದೊಡ್ಡಿ ಬೊಕ್ಕ ಉಪ್ಪು ಪಾಡೋಡು ಉಪ್ಪು ಇತ್ತೆ ಒಂದು ಬೇಯ್ಯಾಡು ನಮ್ಮ ಒಂಜಿ ಗಡಿ ತಾರಾಯಿ ಪೆರೆದು ಕನಕ ತಾರಾಯಿ ಕಂತೆ ಪಿರೆದು ನೆನ್ನೆ ಇತ್ತೆ ನಮ್ಮ ಪೊತ್ಪೊಡು ಎಣ್ಣೆ ಪಾಡ್ರೆ ಇಜ್ಜಿ ಇಂಚೆನೆ ಪೊತ್ಪೊಡು ಚೂರು ಬೇವಿನ ಪಾಡ್ಲೆ ಕಮ್ಮೆನೋಗು ಒಂಥರ ರೆಡ್ ಕಲರ್ ಕೆಂಪು ಅಂಚ ಅತ್ತ ಕೊತ್ಕೊಡು. ಒಂದು ಲ್ಯಾಂಡ್ ಇದ್ಯಾವು ಇಂಚ ಬರ್ಪುಂಡು ಕಲರ್. ಇಂತೊಲೆ ಕೋರಿಲ ಬೇಯ್ತುಂಡು. ನನ ನಮ್ಮ ಮಂತಿತ್ತನ ಪೊಡಿನ ಪಾಡುಗ. ಬೇಯ್ತುಂಡು, ಚೂರು ನೀರಾಜಾಡು ಪಾಡುಗ. ಮಸ್ತ್ ನೀರಾಜುನ್ ಬೊರ್ಚಿ, ಚೂರು ನೀರು ಇಪ್ಪಾಡು, ಪೊಡಿ ಲೈಟ್ ಬೇಯ್ಯೋಡತೆ. ತುಲೆ ಒಂದು ಪೊಡಿ ಎಣ್ಣಿತಾಯಿಗೆ ಪಾಡುಗ. ಇಂಚ ಪೊಡಿ ಕೊದ್ಯಾಡು, ಅವು ಪೊಡಿ ಒಂತೆ ಬೆಯ್ಯೋಡು. ಬೊಕ್ಕ ನೆಕ್ಕ್ ನಮ ತಾರಾಯಿ ಪಾಡು, ಅದೇ ಸುಕ್ಕ ರೆಡಿ ಆಪುಂಡು. ನೆಕ್ಕಿತ್ತೆ ನಮ್ಮ ತಾರಾಯಿ ಪಾಡ್ಗ. ತುಲೆ ತಾರಾಯಿ ಪಾಡಿಯೆ ಬಾಯ್ಲರ್ ಅದೇ ಮಗಪ್ನ ಮಗ ಪೊಡಿಯಾರೆ ಬಲ್ಲಿ ತುಂಡು. ಇಂದುಲ ಚೂರು ಅಡಿಗೆ ಬೆಚ್ಚಾಡು, ಬೊಕ್ಕ ಸುಕ್ಕ ರೆಡಿ ಆಂಡು. ತುಲೆ ಇತ್ತೇನೆ ರೆಡಿ ಆಂಡು. ನೆಕ್ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಇತ್ತಂಡ ಪಾಡ್ಲೆ, ಶೋಕ್ ಆಪುಂಡು ಕಮ್ಮೆನಗು. ಇಜಿಂಡ ಮೆಂತೆ ಸೊಪ್ಪು ಬರ್ಪುಂಡು ತುಲೆ ಪ್ಯಾಕೆಟ್, ಅವು ಪಾಂಡಲ ಭಾರಿ ಶೋಕ್ ಆಪುಂಡು. ತಾರೆ ಪಾಡ್ದೆ ಬೊಕ್ಕ ನಮ್ಮ ಅಡಿ ಪತ್ತಂದಕ ತೂವೊಡು ಪಂಡ ತಾರೆ ಪಾಡ್ದೆ ಬೊಕ್ಕ ಅಡಿ ಪತ್ತುನು ಬೇಗ ಅಂಚ. ತುಲೆ ಕೋರಿ ಸುಕ್ಕ ರೆಡಿ ಆಂಡ್. ಎನ್ನ ಮೀದ್ ಪುರ ಆಂಡ್. ಇತ್ತೆ ಒಂದು ತಿಬಿಲ ಪೊತ್ತಾಗ ಒಂದೊಂಜಿ ಅಣ್ಣೆ ಕೊರಿಯರತೆ, ಐನೊಂಜಿ ಪೊತ್ತಾತುಕ. ಬೊಕ್ಕ ನಮ್ಮ ಎವ್ರಿಡ ಪೊತ್ತಾದೀಪುನ ಐನ್ಲ ಪೊತ್ತಾದೀಕ. ಕತ್ತಲೆ ಬಪ್ಪುಂಡು. ಇಂಚ ದೀಪ. ದೀಪ ದೀಯೆ. ಉಂದು ಒಂತೆ ಪೊರ್ತು ಪೊತ್ತುಂಡು, ಬೊಕ್ಕ ಅಡೇಗೆ ಮೆಲ್ಲ ಆಪುಂಡು. ಈ ಎಣ್ಣೆ ಎಲ್ಲ ಜಾಸ್ತಿ ಮೈಪೊಡ ಅಂದ್ ನೆಕ್ ಎಣ್ಣೆ ಒಂತೆ ಜಾಸ್ತಿ ಮೈತೆ ರಡ್ಡೈಕ್ ಐತ. ಉಂದು ತೂಲೆ, ಡಿಸೈನ್ ತೂಲೆ, ಬಾರಿ ಶೋಕ್ ತೋಜುಂಡು. ನೆಲಟ್ಟೆಲ್ಲ ಡಿಸೈನ್ ತೋಜುಂಡು ತೂಲೆ ಇಂಚ. ಹಾ. ಏರು ಪಾಸೇರಿ. ಎನ್ನ ಅಜ್ಜಿ ತುಲೇನಿ ಪೊಸ ಸೀರೆ ತುತುದೆರ್. ಪೊಸತ್ತು ಸೀರೆ ತುತುದು ಕುಲೊಂದೆರ್ ಪರ್ಬಾತೆ ಅಂಚಾದ್. ಮಾತೆರೆಗ್ ಪರ್ಬಗ್ ದಾದ ಪನ್ಪಾರ್ ಪಲ್ಲೆದಲ್ಲ ಪರ್ಬೋಗು? ಪರ್ಬವು ಕೋರಿ. ಕೋರಿ ಕೋರಿಂದು ಪನ್ಪುನ. ಬೊಕ್ಕಂಜನ. ನಿಕ್ಲೆ ಪೂರ ಪರ್ಬದ ಶುಭಾಶಯಗಳು ಅಂದ್ ಪನೋಡು. ನಿಕ್ಲೆಗ್ ಪೂರ ಪರ್ಬದ ಶುಭಾಶಯಗಳು ಅಂದ್ ಪಲ್ಲೆ. ಹಾ ಹಾ, ಪರ್ಬದ ಶುಭಾಶಯ. ಆರು ಒತ್ತಾಯಡು ಸೀರೆ ತುತ್ತುದು ನೀನಿ ತುತ್ತ ಪೊತ್ತೊಂದುಂಡು ತುಲೆ ನೀಟೇಗೆತ್ತಿದ್ದು ಬುಡ್ಕ ಇಂಚ ಮೂಲು ದಿಯೆ ಅವ್ಲು ದಿಯೆ. ಬೊಕ ಮೂಲು ತುಲೆ ನನ್ನೆ ಪಟಾಕಿ ಕಂದೆ ಮಲ್ಲ ಮಲ್ಲ. ಒಂದು ಸುಸುರು ಕಡ್ಡಿ ನೆಂಪೊತ್ತಾಗ ಸುಸುರು ಕಡ್ಡಿ ಉಂದಿನ ಮಾರ್ರೆ ಬಾಕ್ಸ್. ಅದು ಪೋನಾಗ ದೂರ ಎಂಜಲ್. ದಾದನ ಬಾಕ್ಸ್ ಉಂಡು ಮಲ್ಲ. ಎನಿ ಟಾಮಿಲ ಎಲ್ಲ ಕಿಬಿಗೆ ಕೈದಿದ್ದು ಕುಲ್ಲೋಡ ಅಂತ they. ವಾ ಪಟಾಕಿ ಮಾರ್ರೆ, ಎಂಕ್ ಬಾರಿ ಪೋಡಿಗೆ ಈ ಸೌಂಡ್ದ ಪಟಾಕಿ ಪೂರ. ಸುಸುರು ಕಡ್ಡಿ ಒಂಜಿ ಬುಡ್ಕ, ಸುಸುರು ಕಡ್ಡಿ ಬುಡ್ಪು ಜರ ಆತ್ ಪಕ್ಕ ಸೀರೆ ಮಾತಾಡ್ ಒಂದು ಬುಡ್ಕನಾ. ಒಂದು ಸುಸುರು ಕಡ್ಡಿ ಹತ್ತವೆ, ಒಂದು ರಾಕೆಟ್ ಬೂಮ್ ಅಲ್ಲೇ ಕೊಡ್ತೇವೆ ರಾಕೆಟ್. ಏನ್ ಸುಸುರು ಕಡ್ಡಿಂದ ಪ್ಯಾಕೆಟ್ ತೂದು ನೆನ್ನು ಬುಂಡಾವು ಒಡೆ ಒಡೆ ಬೂ ಇಪ್ಪಡ. ಅವು ಪೂರ ಅವೇನ? ಅವೇ. ಆಯ್ತು. ಉನಸಾಂಡ್ ಬೊಕ್ಕ ಪಟಾಕಿಲ್ಲ ಪುಡತ್ತಾಂಡ್. ಯಾನ್ ವೀಡಿಯೋ ಮಂದಿಜ ಒಂಚೂರು. ಪುಣ್ಯ ವೀಡಿಯೋ ಮಂತೆ ಸುಂಕಂದ ಮಿತ್ತು ಪುಡ ಉಂತುಂಡು, ಬೊಕ್ಕದ ಪೂರ ತಿರ್ತೆ ಪುಡ ಉಂತುಂಡು ಅವು. ಬೊಕ್ಕ ಯಾನ್ ಉನಸ್ಲ ಮಂತ ಉಂತೆ ಅವೇ ಟೈಮಿಗ್. ಅಂಚ ಯಾವ ಆತಿ ವೀಡಿಯೋ ಸುಂಕ ಪೋಂಡತ್ತೆ ಒಂಜಿ ವೀಡಿಯೋ. ಸೊ ಯಾನ್ ಈ ವಿಡಿಯೋನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಒಂದೇನ್ವೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. Thank you, bye.